ನಮಸ್ಕಾರ ಮಾತಾಡಿಕ್ಲಾ ಎಂಚಲ್ಲರ್ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ನಿಖುಲ್ ತೂನ್ಲರ್ ಭವ್ಯ ರಿತೇಶ್ ಸುಲು ವ್ಲಾಗ್ಸ್ ತುಪಾಟ್ ಇನಿ ಎಂಕುಲು ಇನಿ ಆನ್ ಬ್ಲಾಗ್ ಒಂದು ಕಾಣೆಟ್ ಸ್ಟಾರ್ಟ್ ಮಾಡೊಂದುಲ್ಲೆ ಅಂಚ ತಿಂಡಿ ಬುಡಾಂಡ್ ಬಾಲೆಗ್ಲ ತಿಂಡಿ ಕೊಡ್ದಾಂಡ್ ಸೊ ಇತ್ತೆ ಮಾಮಿಯಾರ್ ಉನ್ಮ ಅಂತಂದುಲ್ಲೆರ್ ತುರೆತ್ತ ಸಾರ್ ಪಂಡ ಅಕೋಡ್ ನಮ್ಮ ಮಾರ್ಕೆಟ್ ಪುರಿತ್ತ ಮೀನ್ದ ಮಾರ್ಕೆಟ್ ಆಯ್ತ ವಿಡಿಯೋ ಪಾರ್ದೆ ಲಾಸ್ಟ್ ಟೈಮ್ ಸೊ ಈ ತೂಳ್ನಿ ಇತ್ತೆ ಆಡೆ ಪೋತು ನಮ್ಮ ಕೆಲವು ಮೀನ್ ಕಂತ ಐಟ್ ದುಂಬು ನಮ್ಮ ಪೋತ್ ಲಾಸ್ಟ್ ಶನಿವಾರ ಆ ಪೋದು ಪುನಾಗ ಬಂಗುಡೆ ಕಂದಿತ್ತ ಸೊ ಅವು ಪಡ ಮಸ್ತ್ ಕಂದಿತ್ತ ಐಟ್ ಬಂಗುಡೆ ಲಾಸ್ಟ್ ಹಾಯ್ ಹಾಯ್ ಬಲಿ ಹಾ ಸೊ ಐಟ್ ಬಂಗುಡೆ ಒಂದು ಉಂಡು ಲಾಸ್ಟ್ ಟೈಮ್ ಕಂತ ನೈಟ್ ತೈಕ್ ಫ್ರೈ ಮನ್ಪುಗ ಕೋಡೆ ರೆಸಪರ ಕೋರಿ ಬಂದಿನಿ ಮತ್ತೆ ಬಂಗುಡೆ ಮಂದನು ಅವು ಲಾಸ್ಟ್ ಟೈಮ್ ಅವಳು ಗಶಿ ಲಕ ಬಂದಿತ್ತೇರು ಸೊ ಇನಿ ಬಂಗುಡೆ ಫ್ರೈ ತಿನ್ಕಂದ ಆತಂಡ್ ಅಂಚ ಫ್ರೈ ಮಂತ್ಲೆ ಹೊಂಡ ಅಂಚ ಅವು ಫ್ರೈ ಮಂತೊಂಡ್ಲೆ ಬಂಗುಡೆ ಮತ್ತೆ ಸೈಡ್ ಒಂಜಿ ಸಾರು ಕೊಡತಿ ಫ್ರೈ ಉಪ್ಪುನಗ ಆಯ್ಕ್ ಅಲ್ಲ ಏಪಲ್ಲ ಬ್ಲಾಗ್ ಬಂದ್ ಅಲ್ಲ ಸಾಂಗ್ ಸ್ಟಾರ್ಟ್ ಇಂಡೆಲ್ಲೋ ಬಂದ್ ಅಂಚ ಇತ್ತ ತುವೆದ ಸಾರ್ ಮಂತೊಲ್ಲೆರ್ ಸೊ ಅವು ಎಂಚ 6 ಇಂಚ್ ಮನ್ಪೇರು ಪಂದ ಎಂಟ್ಲಿ ತುಪ್ಪಾವೈತೆ ಇದಾದ ಬಗ್ಗೆ ತೊಂದೇರ್ ಪಂದ ಐಕಾರು ಟೊಮ್ಯಾಟೊ ಮುಲ್ಪ 4 ಟೊಮ್ಯಾಟೊ ಉಂಡು ಮೀಡಿಯಂ ಸೈಜ್ ದ ಸಣ್ಣ ಮೂಡ್ದೇರ್ ಬೊಕ್ಕ ಮುಂಚಿ ಅವು ಕಾಲಾಗ ನಿಕ್ಲಿ ಏತು ಬೋಡು ಆತ ನಮ ಮುಲ್ಪ ಎನ್ಮ ಮುಂಚಿಗೆ ತೊಂದ ಎನ್ಮ ಮುಂಚಿ ಉನ್ನ ಮಸ್ತ್ ಖಾರ ಇಜ್ಜಿ ಅಂಚ ಜಾಸ್ತಿ ಉಂಡು ನಿಕ್ಲೆಗ್ ಮುಂಚಿ ಮಸ್ತ್ ಖಾರ ಇತ್ತಂಡ ನಿಕ್ಲೆಗ್ ಏತ್ ಖಾರ ಟೇಸ್ಟ್ ಎಂತ ಬರತ್ ಇಷ್ಟೊಳ್ಳಿ ಬೊಕ್ಕ ಬೇವ್ರೆ ಬೊಕ್ಕ ಬೆಳ್ಳುಳ್ಳಿ ಲಾ ಏಳೆನ್ಮ ಎಸೆಲ್ದಾತ್ ಬೊಕ್ಕ ಒಂಜಿ ನೀರುಳ್ಳಿ ಸಣ್ಣ ಮತ್ತು ಮೂರುಡು ಬೊಕ್ಕ ತುರೇನು ಸಣ್ಣ ಮೂರ್ದು ನೀರ್ ಪಾರ್ದೀತ ಆಯ್ ಬೊಕ್ಕ ಐತ ಸ್ಟಾರ್ಟ್ ಮಂತ ದಾದ ಪಂಡ ಎಣ್ಣೆ ಪಾರ್ದೆ ಐಕ್ ದಾಸೆಮಿ ಆಯ್ ಬೊಕ್ಕ ನಿಕಟ್ ತೂಪೈನನೆ ನೀರುಳ್ಳಿ ಬೊಕ್ಕ ಮುಂಚಿ ಬೊಕ್ಕ ಬೆಳ್ಳುಳ್ಳಿ ಪಾರ್ದು ಒಕರದಿತ್ತೇರ್ ಕಿತ್ತೆ ಅವು ಶೋಕ ಅದ್ ಕಾಯ್ದ ನೀರುಳ್ಳಿ ಎತ್ತು ಒಲಿ ಐಟ್ ಐಕ್ ಇತ್ತೆ ಟೊಮ್ಯಾಟೊ ಪಾಡೊಂದುಲ್ಲೆರ್ 3 ತಿಕ್ಕ ಟೊಮ್ಯಾಟೊ ಇತ್ತೆ ಟೊಮ್ಯಾಟೊ ಚೂರು ಮಿಕ್ಸ್ ಮನ್ಪುಗ ಪಂಡ ಬೇಪುನಾಗ ಅವು ತುರೆ ಪಾಡೆ ಬೊಕ ಬೇಪುನ್ ಲಾಯ್ಕ್ ಒಟ್ಟಿಗೆನಿ ಮತ್ತೆ ಚೂರು ಅಡೆಗೆ ಮಿಕ್ಸ್ ಮನ್ಪುಗ ಎಟ್ಟೆ ಮಿಕ್ಸ್ ಮನ್ಪುಗ ನಮ್ಮ ದುಂಬುದಸ್ತೆ ತುಕದಾದಂತ ಇತ್ತೆ ಟೊಮ್ಯಾಟೊ ಲಾಯ್ಕ್ ಮಿಕ್ಸ್ ಮಂತಿ ಬೊಕ್ಕ ಐಕ್ ನಮ್ಮ ತುರೆ ಪಾಡ್ಗ ತುರೆ ಪಾಡ್ದು ತುರೆ ಮಿಕ್ಸ್ ಕೊರ್ಕ ಲಾಯ್ಕ್ಡ್ ಮುಲ್ಪ ಮೂಲ್ನ ಸೇಲೆ ತೂಲೆ ಮುಲ್ಲೆ ಗೇಪ ಲಂಚನೆ ಆರ್ ಅಟಿಲ್ ಮನ್ಪುನಾಗ ಸೈಡ್ ಪತೊಂದೆ ಪೋಡು ಇತ್ತನೆ ಕಲ್ಸೊಲ್ಲ ಅಟಿಲ್ ಮುಂಚಿನ ಇಂಚ ಅಂದ್ ನಾ ಒಂಜಿ ಕೈಟ್ ಬ್ಯಾಲೆನ್ಸ್ ಮಂತದು ಅಟಿಲ್ ಮನ್ಪೊಡೆ ಪಲ ತುರೆ ಪೂರ ಪಾಡಿ ಬೊಕ್ಕ ಐಕ್ ನಮ್ಮ ರುಚಿಗೆ ಉಪ್ಪು ಪಾಡ್ಗ ನಮ್ಮ ಏತ್ ರುಚಿಗೆ ಪೋಡು ಅದು ತಕ್ಕ ಉಪ್ಪು ಪಾಡ್ಗ ನಮ್ಮ ಮುಲ್ಪ ಕಲ್ಲುಪ್ಪು ಯೂಸ್ ಮಾಡ್ಕೊಲ್ಲ ನಿಖಿಲೆ ಬೋಡಿತ್ತನ ಪೊಡಿ ಉಪ್ಪು ಯೂಸ್ ಮಾಡ್ಕೊಳ್ಳಿ ಆಯ್ ಬೊಕ್ಕ ತುರೆ ಬೇಯರೆ ಐಕ್ ಚೂರು ನೀರು ಪಾಡೊಂದುಲ್ಲ ಮುಲ್ಪ ಬೊಕ್ಕ ನಮ್ಮ ನೀರು ನಮಕ್ ಏತ್ ಸಾರ್ ಬೋಡು ಏತ್ ರಸ ಬೋಡು ಐತ ಅಲತೆಗಾದ್ ನಮ್ಮ ನೀರ್ ಪಾಡೊಂದುಲ್ಲ ಮುಲ್ಪ ನಿಕ್ಲೆಗ್ ಲಂಚನೆ ಮನ್ಪೊಲಿ ನಿಕ್ಲೆ ಮಸ್ತ್ ಜನ ಇತ್ತನ ಮಸ್ತ್ ನೀರ್ ಪಾಡೊಲಿ ಚೂರು ಇತ್ನ ಚೂರು ಬೊಕ ಅವೆನ್ ನಮ್ಮ ಅಡೆಗೆ ಬೇಯರೆ ಬುಡ್ಕ ಬೊಕ ಇನ್ನು ಶುಕ್ರವಾರ ನಾಯಿನ ಹಿಡ್ದು ತಾರೀಖ್ ಶುಕ್ರವಾರ ತಾರೀಖ್ ಮೀಪೆರ್ ಸೊ ಯಾವ ತಾರೀಖ್ ಇನಿ ಮೀಪೆ ಮಾತ್ರ ತಾರೀಖ್ ಮೀನಾಗ ಯಾನ್ ಪಂಡ ರಜೆ ಉಪ್ಪುನಗ ಪೂರ ಯಾನ್ ಎಣ್ಣೆ ಮಸಾಜ್ ತಾರೀಖ್ ಶೋಕ್ ಮಂತದ ಸೊ ಯಾನ್ ಮಾಮಿ ಒಂಜಿ ಎಣ್ಣೆ ರೆಡಿ ಮಂತೇರ ಪಗ ಅವು ಪೂರ ದಾಸವಾಳದ ಇದೆ ಅಪ್ಪಗ ಅವು ಪೂರ ಅಲವೀರ ಪಾರ್ದು ಒಂಜಿ ಬಾಟ್ಲಿಗ್ ಎಣ್ಣೆ ರೆಡಿ ಮಂದಿತ್ತೇರು ಲಾಸ್ಟ್ ಟೈಮ್ ಮಾತ್ರ ಹೌದಾ ಅವು ಖಾಲಿ ಅಂದಿತ್ತೆ ಅಂಚ ಈತ ಯಾನ್ ರೆಡಿ ಮನ್ಪಡ ಒಂಜಿ ತಿಲ್ಲಡೆ ಚೂರು ಲೈಟ್ ಐಟಮ್ ಪಾಡ್ದು ಮನ್ಪೊಡು ಬಂದೊಲ್ಲೆ ದಾಲೆಜ್ಜಿ ಎಣ್ಣೆ ಬೊಕ್ಕ ಬೇವ್ರೆ ಬೊಕ್ಕ ಮೆಂತೆ ಪಾಡ್ದು ಮನ್ಪೊಡ್ತೆ ಬೊಕ್ಕ ಇಂಕಲೈತೆ ಬಾಲೆಗ್ಲೊಂಜು ಪಾಡ್ದು ಚುಪ್ಪೊಡು ತೀತು ಬೊಕ್ಕ ತರೇಕ್ ನೀರು ಬಂದು ಅಂಚ ರೆಡಿ ಮನ್ಪುವೆನು ನಿಕ್ಲೆ ತೂಲಿ ಇಂಚ ಮನ್ಪುವೆಂದು ಅವು ಮಸ್ತ್ ಎಡ್ಡೆ ನಮ್ಮ ತರೇಕ್ ಪಾಡ್ನ ಮಸಾಜ್ ಮಂತನ ಓ ದೇ ಬರೋಡು ಅಂಚ ಅವು ಮಂತನ ಮಸ್ತ್ ಇಡ್ಡೆ ಬ್ಲಡ್ ಸರ್ಕ್ಯುಲೇಷನ್ ಆಪುಂತಾರೆ ಇಟ್ಟು ఒక ఎయిర్ ఫాల్
ಪೋ ಆಪುನ ಕಮ್ಮಿ ಆಪುನ ರೆಡ್ಯೂಸ್ ಆಪುನು ಬೊಕ ಏರ್ ಗ್ರೋತ್ ಆಪುಡು ನಮ್ಮ ಏಪಲ ಒಂಜಿ ಟಿಪ್ ಅನ್ಪನಿಕ್ಲೆಗ್ಯಾನ ಎಣ್ಣೆ ನಮ್ಮ ಮಸಾಜ್ ಮನ್ಪುನಾಗ ನಮ್ಮ ಸ್ಟ್ರೆಂತ್ಸ್ಗೆ ಆಯ್ನಾತ್ ಕಮ್ಮಿ ಮನ್ಪುಗ ಅದೇ ಪಂಡ ಅವು ಆತ್ ಕುಜಲ್ ಗ್ರೋ ಅದು ಉಪ್ಪುನತಿ ಗ್ರೋ ಆಯರೆ ಅಲ್ಲ ಬೋರ್ಡ್ ಅಗತ್ಯ ಉಪ್ಪು ರೂಟ್ಸ್ ಸೊ ರೂಟ್ಸ್ ಶೋಕ ಪಸನೆ ಅನ್ಪುಗ ಬೊಕ ಚೂ ಒಡಿತುಂಡ ಅವು ಸ್ಟ್ರೆಂತ್ಸ್ ಗಿಂಚ ನೀ ಕಿಂಚ ಅಪ್ಲೈ ಮನ್ಬೋಲಿ ಸೊ ಅವು ಒಂಜಿ ಟಿಪ್ ಅನೋಲಿ ಅಂಚ ನಾ ಎಣ್ಣೆ ಚಡಿ ಅನ್ಪನ್ ತೂಪಾವೆ ಫಸ್ಟ್ಗೆ ನಮ್ಮ ಗ್ಯಾಸ್ ಫ್ಲೇಮ್ ಆನ್ ಮಂದದ್ದು ನಮ್ಮ ಒಯ್ಟ್ ಎಣ್ಣೆ ಬೆಚ್ಚ ಮನ್ಪುವ ಅವು ಭಾಜನದ ಇದು ಐಕ್ ನಮ್ಮ ಏತ ಎಣ್ಣೆ ಬೋಡ್ತಾರೆ ಇಕ್ ನಮ್ಮ ಏತ್ ಜನಕ್ಕೆ ಬೋಡು ಅವು ಅಲತ್ತೇಳಿಗೆ ನೀರು ಎಣ್ಣೆ ಪಾಡ್ಗ ಅವು ಎಣ್ಣೆ ಚೂರು ಬೆಚ್ಚವನ್ ಬನ್ನಾಗ ಐಕ್ ನಮ್ಮ ಮೆಂತೆ ಪಾಡ್ಗ ಮೆಂತೆ ಕಾಳು ಅವು ಮೆಂತೆ ಕಾಳು ಲಾಯ್ಕಡ್ ಕಾಯಿನಾಗ ಐಕ್ ನಮ್ಮ ಬೇವ್ರೆ ಪಾಡ್ಗ ನಿಕ್ಲಿ ಬೋಡಿನ ನೀರುಳ್ಳಿ ಬಾರೆ ಇಡ್ಡೆ ತರಿಕ್ ಯಾನ್ ಪಾಡೊಂಜಿ ಕಾರಿ ಮೆಂತೆ ಬೊಕ ಬೇವ್ರೆ ಪಾಡುದು ಮುಲ್ಪ ಒಂದು ಕಪ್ ಆಪುನ ಮುಟ ನಮ್ಮ ಕಾಯಾಗ ಆ ಕಪ್ ಆಯ್ನ ಬೆರಿಕೆ ನಮ್ಮ ಗ್ಯಾಸ್ ಫ್ಲೇಮ್ ಆಫ್ ಮನ್ಪುಕ ಚೂ ತಂಡ ಇರೆ ಬುಡ್ಕ ಮತ್ತೆ ಕಪ್ಪ ಒಂದು ಬತ್ತನು ಬೇವ್ರೆದ ಇರೆ ಸೊ ಗ್ಯಾಸ್ ಫ್ಲೇಮ್ ಆಫ್ ಮಾಡ್ತಂದುಲ್ಲೆ ಒಂದು ಎಣ್ಣೆ ಚೂಟ್ ತಂಡ ಆವಡು ಆಯ್ಬಕ ನಮ್ಮ ತರೆಗೆ ಪಾಡುಗ ನೀರು ಕಂತೀರ್ ನಮ್ಮ ಪಡ ಏಪಲ ವಾರ ನೀರು ಬರ್ಪುಡು ಆ ನೀರ್ನು ಪೂರ ರೀತಿಯ ಇಂಕಲ್ ನಾವು ಹೋಯ್ತೊಂದು ಪೂರ ದೀಪನು ಪೂರ ಅದೇ ಅಪ್ಪು ಈ ಸ್ಟ್ರಾಂಗಾ ಏತು ಸ್ಟ್ರಾಂಗ್ ಅಲ್ಲೇ ಅಲ್ಲಿ ಮಸ್ತ್ ಸ್ಟ್ರಾಂಗ್ ಗರ್ಲ್ ಯಾವ್ಯಾವ ಅಂಚ ಇಲ್ಲಿ ತುಯ್ಯರೆ ಎಣ್ಣೆ ಇಂಚ ರೆಡಿ ಮಾಡ್ಕೊಂಡು ಬಂದು ಇತ ನುಪ್ಪುದಿ ಓಡು ನುಪ್ಪುದಿದ್ದು ತಿಕ್ವೆ ಬೊಕಾರ್ ಮಂಗುಡೆ ಫ್ರೈ ಮಾಡ್ಕೊಂಡ್ಲೇರು ಐಕ್ ಆರಾರೆ ಮಸಾಲ ರೆಡಿ ಮಂದಾರ ಎಂಚ ಪಂಡ ಸಿಜಾರ್ಗ ಮುಂಚದ ಪೊಡಿ ಬೊಕ್ಕ ಬೆಳ್ಳುಳ್ಳಿ ಕುದಿದು ಆ ಬೊಕ್ಕ ಮಂಜಲ್ದ ಪೊಡಿ ಶುಂಠಿ ಬೊಕ್ಕ ಶುಂಠಿ ಬೆಳ್ಳಿ ಪೇಸ್ಟ್ ಪಾಡ್ನ ಬದ್ಲಗ ಆ ಬೆಳ್ಳುಳ್ಳಿ ಶುಂಠಿ ಕುದಿದು ಪಾಡ್ದಿರ ಬೊಕ್ಕ ಮಿಕ್ಸಿಡ್ ಪಾಡ್ಲ ಹಾಕುಂಡ ದೇಶ ಸಣ್ಣ ಹಾಕ್ಬಿಡು ಮಿಕ್ಸಿಡ್ ಪಾಡ್ಗೆ ಕುದಿದು ಪೇಸ್ಟ್ ಪಾಡ್ಲ ಇಂಚ ಪಾಡ್ನ ಇಟ್ಟದ ಬೊಕ್ಕ ಐಟಮ್ ಮುಂಚಿ ಬೊಕ್ಕ ಪುಳಿ ಆ ಬೊಕ್ಕ ಕೊತ್ತಂಬರಿ ಪೌಡರ್ ಜೀರಾ ಪೌಡರ್ ಒಂದೇನು ಪೂರ ಪಾರ್ದು ಬೊಕ್ಕ ಬೇವ್ರೆ ರಡ್ಡ್ ಇರೆ ರಡ್ಡ್ ಎಡ್ಸರ್ ಬೇಸೋ ಪಾರ್ದಿರ ಒಂದೇನು ಪೂರ ಪಾರ್ದು ನೀ ಚೂರ್ ನೀರು ಪಾರ್ದು ಮತ್ತೆ ಸಣ್ಣದ ಮಿಕ್ಸ್ ಗ್ರೈಂಡ್ ಮಾಡ್ತೇವೆ ಇದು ಅನುಕು ಬೇದಿಯ ಬೊಕ್ಕ ತುಳಿತ ಸಾರ ಒಂದುಂಡು ಬೊಕ್ಕ ಮುಂಚಿ ಅಂದು ಮೀನು ಕೈಪೇರೆ ಮಸಾಲ ರೆಡಿ ಆಂಡ್ ಮತ್ತೆ ಅವು ಮೊಳಕಾ ದೀಪೇರು ಮೀನಿಗೆ ಅವು ಟೈಮ್ ಅನ್ಪಕ ಪಂಡ ಎಣ್ಣೆ ಪಾಡ್ಬೇಕು ಸರಿಕ ಸೊ ಈ ಕಡೆ ಮಂತಿನ ಎಣ್ಣೆ ಐತೆ ಚೌಲಿ ಹಣ್ಣು ಇತ್ತೆ ತುಳಿತ ಸಾರು ಕೊದ್ದಿಂದುಂಡು ಆಲ್ಮೋಸ್ಟ್ ಆತನು ಉಪ್ಪಾಡ್ನ ಒಂಚೂರು ಮಿಕ್ಸ್ ಮಾಡ್ತದ ಬೊಕ್ಕ ಅವೇನು ಆಫ್ ಮಾಡ್ಬೇರು ಇಡ್ಲಿ ಬೋಡ್ನ ತಾರ ಇಲ್ಲ ಪಾಡೋಲಿಗೆ ಮತ್ತು ಪಾಡ್ಜೆ ಮುಲ್ಪ ಟೇಸ್ಟ್ ಬೋಡ್ತ ಪಾವಳಿ ಸಾರು ಲಾಯ್ಕಪ್ಪ ಒಂದು ಸೈಡ್ ಡಿಶ್ ಪಡೆ ಟೇಸ್ಟ್ಗೆ ತುರೆಲ್ಲ ಉಂಡು ಬೊಕ್ಕ ಸಾರುಲ್ಲ ಉಂಡು ನಮಕ್ ಬೊಕ್ಕ ಎಕ್ಸ್ಟ್ರಾ ಕಪಡೆ ಸಾರು ಗಟ್ಟಿಜ್ಜಿ ಮಸ್ತ್ ಟೇಸ್ಟ್ಗೆ ಕೋಳಿ ಸುಕ್ಕ ಉಪ್ಪುನಾಗ ಮನ್ಕೊಡಿ ಮತ್ತು ಕೋಳಿ ಸುಕ್ಕ ಆಬ್ವಿಯಸ್ಲಿ ಟೊಮೆಟೊ ಸಾರಿ ಬೆಸ್ಟ್ ಆಪ್ಷನ್ ಕೊದಿದಾಂಡು ಆಫ್ ಮಾಡ್ತೇವೆ ಗ್ಯಾಸ್ ಸೊ ಇತ್ತೆ ಎಣ್ಣೆ ಸ್ವಲ್ಪ ಚೌಲಿ ಹಣ್ಣು ಹಾಂ ಇತ್ತೆ ಎಣ್ಣೆ ಚೌಲಿ ಹಣ್ಣು ಇತ್ತೆ ರೀತಿಯಾಗಿ ಶೋಕ್ ಮಾಡ್ತದೆ ಹೇರ್ ಮಸಾಜ್ ಮಾಡ್ತದೆ ಕಟ್ಟಗ ದಪ್ಪಣ್ಣ ಆಗ ಕುಜಲ ಚೂ ತಿಕ್ಕಟ್ಟನು ಅಲ್ಪ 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 ಅಂಚ ಬರ್ಚ ಜನ ಹೋಗ್ಬೇಕಾ ವಂಚನೆ ಇದೆ ಜೋಕಲ್ಲ ಕುಜ ನಮ್ಮ ಕುಜಲ್ ಲಾತೆ ಅಂಚ ಕುಜಲ್ ಇತ್ತೆ ಉದ್ದವ ಒಂದುಂಡು ಎಂಕಲ್ಲ ಎಂಕಲ್ಲ ಫ್ಯಾಮಿಲಿ ಇಡು ಪಂಡ ಎನ್ನ ಕ್ಲೋಸ್ ಫ್ಯಾಮಿಲಿ ಇಡು ಫ್ಯಾಮಿಲಿ ಇದೆ ಒಂದು ಮಲ್ಲ ಫಂಕ್ಷನ್ ಯಾರುಂಡು ಸೊ ಆ ಫಂಕ್ಷನ್ಗೆ ಎಂಕಾಲಿ ಕುಜಲ್ ಉದ್ದ ಬತ್ತದ ಶೋಕ್ ಎಷ್ಟೇ ನೋಡ್ಕೊಂಡು ಬಂದುಂಡು ಸೊ ಐಕ್ ಕುಜ ಉದ್ದ ಹುಡ್ಕೊಂಡಿಲ್ಲ ಬೊಕ್ಕ ಹೆಂಗೆ ಇಷ್ಟ ಹಿಂಗೆ ಕೊಂಡ್ಲೆ ಕುಜ ಉದ್ದ ಹುಡ್ಕೊಂಡ್ ಮಸ್ತ್ ಇಷ್ಟ ಐಕಾಲ ಕುಜಲ ಫಸ್ಟ್ ಪೋಡ್ದ ನೆಕ್ಸ್ಟ್ ದಿನಾನೇ ಇಂಕ್ಲು ಅವು ಮನ್ಪಂಡತೆ ತಾರೆ ಪೂರ ಗೀಸ್ತ ಕುಜಲ ದೇಪಂಡ ಇಂಕ್ ಐನತ್ ಬಿ ಕುಜಲ್ ಬರೋಡು ಅಂದ್ರೆ ನೆಕ್ಸ್ಟ್ ದಿನಾನೇ ಗೀಸದೆ ಐ ಓಕೆ ಅಂಡ್ ಕುಜ ಕಟ್ ಮಂದಿ ಹೊರ ಖಾಲಿ ಪಿರೌಡು ಕಟ್ ಮಂದಿ ಮುಲ್ಪ ಕಟ್ ಮಂದಿ ಕುಜಲ ಹೊರ ಮಂದನು ಶೇಪ್ ಮಂತಾರೆ ಶೇಪ್ ಕೊರಿಯರ್ ಹೊರ ಮಂದೆ ಸ್ಟಾರ್ಟಿಂಗ್ ಡೇ ಆಗ ಕಟ್ ಮಂದಿ ಖಾಲಿ ಫ್ರಿಂಜ್ ಎದುರು ಮಾತ್ರ ದೇಪಂಡ ಕಣ್ಣು ಬುಡ್ ಕುಜಲ ಆಗ ಎದುರು ಮಾತ್ರ ಫ್ರೆಂಚ್ ಕಟ್ ಮನ್ಪ ಇಲ್ಲಡೆ ಮನ್ಪ ಮೇರ್ ಮನ್ಪ ಡ್ರೀಮ್ ಬೊಕ್ಕ ಮನ್ಪೆರು ಉಂಡೆ ಈಗ ಚೂ ಉದ್ದ ಮಾಡು ಕುಜಲ ಈತ ಉದ್ದ ಉಂಡು ಕುಜಲ ಅಲ್ಲ ಈತ ಉದ್ದ ಉಂಡು ಸೊ ಜನ ಚೂ ಉದ್ದ ಬತ್ತಿ ಬೊಕ್ಕ ಶೇಪ್ ನೋಡು ಬಂದುಲ್ಲೆ ಅವು ತೂಡು ಸದ್ಯ ಉಜ್ಜಿ ಮುಟ್ಟ ಲೈಕ್ ಶೋಕ್ ಮನ್ ಮಸಾಜ್ ಬಣ್ಣ ಶೋಕ್ ಮಂತ್ ಮೇಂಟೈನ್ ಮನ್ಕೊಡು ಅಲ್ಲಿಗಿತ್ತ ಶಾಂಪೂಲ ಪಾಡುವೆ ಕಂಡೀಷ್ನರ್ಲ ಪಾಡುವೆ ಇಲ್ಲ ಕಂಡೀಷ್ನರ್ ತರಿಕ್ ದಿನ ಇಪ್ಪಾವೆ ಬಟ್ ಕಂಡೀಷ್ನರ್ ಖಾಲಿ 2 ಸರಿ ಮಾತ್ರ ಪಾಡು ತರಿಕಲ್ಲ ಶಾಂಪೂ ದಿನ ಪಾಡುವೆ ಯಾನಲ್ಲಿ ಯೂಸ್ ಅನ್ಪುನ
ಶಾಂಪೂ ಡಿಪೆಂಡ್ ಆಪುಡು ಸೆಬಮೆಡ್ ಯೂಸ್ ಮಾಡ್ಪೆ ಕೊರವ ಹಿಮಾಲಯ ಇತ್ತ ಸೆಬಮೆಡ್ ಕಂದಿದ್ದೆ ಅಪಗ್ಯಾನ ಇತ್ತ ಚೇಂಜ್ ಮಾಡ್ಬಿಟ್ಟು ಬಂದಿದ್ದೆ ಹಿಮಾಲಯದ ಶಾಂಪೂ ಕಂದಾನ ಇವಾಗ ಕಂಡೀಷನರ್ ಒಂದೇ ಯೂಸ್ ಮಾಡ್ತಾನಲ್ಲ ಅವು ಅಲ್ಲಿ ಕುಕ್ಕಟ್ ಬಾಲಿ ಹಿಡಿದು ಇತ್ತ ಮುಟ್ಟ ಒಂಜಿ ಅವು ಚೈಲ್ಡ್ಸ್ ಫಾರ್ಮ್ ತಕಲ್ಲ ಕಂಡೀಷನರ್ ಅವು ಐತ ಬಗ್ಗೆ ವಿಡಿಯೋ ಮಾಡ್ತೇನೆ ಲಾಸ್ಟ್ ಟೈಮ್ ಇದಕ್ಕೆ ಬೋಡ್ತಾ ತೂಪ ಬೊಕ್ಕ ಈ ಪನ್ನಗನ ಸೊ ಇತ್ತೆ ಎಣ್ಣೆ ಬಂದೈತೆ ಸೊ ಉಗುರು ಬೆಚ್ಚುಂಡು ಉಗುರು ಬೆಚ್ಚು ಉಪ್ಪುನಗನೆ ಪಾಡ್ಗ ದೇಪನ ಅಪಗನೆ ಪಾಡ್ಲ ಆ ಎಡ್ಡೆ ಕುಜಲ್ಗ ಶೋಕ್ ಮಂದ್ ಮಸಾಜ್ ಮಾಡ್ಬಿಡ್ಗ ನಮ್ಮ ಏಪಲ ಅಂಚನೆ ಖಾಲಿ ಒಂಜಿ ಎಣ್ಣೆ ಪಾಡ್ ಬುಡ್ಪುನತ್ ಒಂಜಿ 2-3 ಮಿನಿಟ್ಸ್ ಶೋಕ್ ಮಂದ್ ಮಸಾಜ್ ಮಾಡ್ಕೊಡು ಅವಾಗ ತರದ ಹೇರ್ ಸರ್ಕ್ಯುಲೇಷನ್ ಬ್ಲಡ್ ಸರ್ಕ್ಯುಲೇಷನ್ ಲೈಕ್ ಹಾಕೊಂಡು ಇವಾಗ ಹೇರ್ ಫಾಲ್ ಇವಾಗ ಜೋಕ್ಲಿಗೆ ಎಲ್ಲೇ ಇರುತ್ತೆ ಇಂಚ ಶೋಪ್ ಒಂದು ಮಸಾಜ್ ಮಾಡ್ತದೆ ಎಣ್ಣೆ ಪಾಡುಂಟುನಾಡ ಅಕ್ಲಿಗೆ ಜೋಕ್ಲಿಗೆ ನಮ್ಮಲ್ಲಕ ಪ್ರಾಯ ಮಸ್ತ್ ಪ್ರಾಯ ಅನ್ನಗ ವೈಟ್ ಏರ್ ಗ್ರೇ ಹೇರ್ ಬರ್ಪ ಚಾನ್ಸಸ್ ಕಮ್ಮಿ ಇಪ್ಪುಂಡು ಇವಾಗ ಅನ್ನ ಕುಜಲ್ ಎಂಚಲ ಫುಲ್ಲಿ ಬ್ಲ್ಯಾಕ್ ಆಯ್ತು ಎಲ್ಲ ಹಾಕಲ್ಲ ಕುಜಲ್ ಪಣ ರೆಡಿಶ್ ಬ್ಲ್ಯಾಕ್ ಹೇರ್ ಅಲ್ಲ ಗ್ರೇ ಹೇರ್ ಅನ್ಬೇಕು ಶೋಪ್ ಕಲರ್ ಅಲ್ಲ ಓಕೆ ಓಕೆ ಮಸಾಜ್ ಮಾಡ್ಬೇಕ ಬೊಕ್ಕ ಪೋಲಿ ಒಂಜಿ 1-2 ಗಂಟೆ ಬಿಡ್ಕನ ಮಂಚನೆ ಕುಜಲ ಶೋಕ್ ಮಾಡ್ಬೇಕು ನೋಡ ಅಂತಿ ಬೊಕ್ಕ ಅಲೆ ಜ್ಞಾನ ವುಡನ್ ಕೋಮ್ ಯೂಸ್ ಮಾಡ್ತೀನಿ ಪ್ಲಾಸ್ಟಿಕ್ ಕೋಮ್ ಯೂಸ್ ಮಾಡ್ಬೋದು ಎಲ್ಲಿ ಬಾಲೆ ಇರಲ್ಲ ಅಲ್ಲಿಗೆ ವುಡನ್ ಕೋಮ್ ಯೂಸ್ ಅನ್ಕೊಂತಿದ್ದೆ ಎಲ್ಲಿ ಪುಟ್ಕಟ್ಟು ಉಪ್ಪುನಾಗ ವುಡನ್ ಅಂತ ಯಾಕಂದ್ರೆ ಕೋಮ್ ಏತ್ ಪಂಡಲ್ಲ ಇಟ್ಟು ಎತ್ತು ಪಂದ ಪುಟ್ಕಟ್ಟು ಉಪ್ಪುನಾಗ ಹೇರ್ ಬ್ರಷ್ ಯೂಸ್ ಮಾಡ್ಕೊಂತೆ ಅಲ್ಲ ಆ ಬ್ರಷ್ ಮಸ್ತ್ ಸಾಫ್ಟ್ ಜೋಕ್ಲಿಗೆ ಪಂತಿನ ಒಪ್ಪುನತೆ ಸೊ ಇತ್ತ ಒಂದು ವರ್ಷ ಆಯ್ ಬೊಕ್ಕ ಅಲ್ಲಿಗೆ ಉಡನ್ ಕೋಮ ಮಸ್ತ್ ಸಾಫ್ಟ್ ಉಂಡು ಮಸ್ತ್ ಹಾರ್ಡ್ ದಾಲಿಜ್ಜಿ ಒಂದೇನು ಊಡ್ಕೋದು ಪುರ ಕಂದಿನಿ ನಾನು ದೇಗ್ಯ ಪಂಟ ಒಂಜಿ ಸ್ಟೋರ್ ಉಂಡು ಒಂದು ಆನ್ಲೈನ್ ಸ್ಟೋರ್ ಉಂಡು ಆನ್ಲೈನ್ ವೆಬ್ಸೈಟ್ ಆ್ಯಪ್ ಇಜ್ಜಿ ಆ ವೆಬ್ಸೈಟ್ ಉಪ್ಪುನು ಸೊ ಅಲ್ಪಡ್ದು ಕನ್ಪದ್ ನಾನು ಮಸ್ತ್ ಎಡ್ಡೆ ಕೋಮ್ ಒಂದು ನಮ್ಮ ಉಡನ್ ಕೋಮ್ ಯೂಸ್ ಮಾಡ್ತಾನ ನಮ್ಮಕ್ಲ ಆತ ಯಾಣ ಉಡನ್ ಕೋಮ್ ಯೂಸ್ ಮಾಡ್ಬೇಕು ತೂಪ ಇವಾಗ ಉಲ ಉಂಡು ಸೊ ಅವಳ ಎಡ್ಡೆ ಹೇರ್ ಫಾಲ್ಗೆ ಬೊಕ್ಕ ಬ್ಲಡ್ ಸರ್ಕ್ಯುಲೇಷನ್ ಪೂರ ಎಡ್ಡೆ ಹಾಕೊಂಡು ಬೊಕ್ಕ ಡ್ಯಾಂಡ್ರಫ್ ಪೂರ ಎಡ್ಡೆ ಪ್ಲಾಸ್ಟಿಕ್ ಕೋಮ್ ಯೂಸ್ ಅನ್ಪೇಕ ಸೊ ಮೊನ್ನೆಗ್ಲ ಉಡನ್ ಕೋಮ್ ಯೂಸ್ ಮಾಡ್ತಂದುಲ್ಲ ಕೇಳ್ತು ನಾನು ಚೂರು ಎಕ್ಸ್ಪೆನ್ಸಿವ್ ಬೋರ್ಡ್ 250 ಕೊಡ್ತೇನೆ ಅಂದ ಓಕೆ 250 ಕೊಡ್ತೇನೆ ಅಂದ ಏನೈಕ್ಲ ಆತೆ ಮಾತ್ರ ನೀಮ್ ನೀಟ್ ಬೇವ್ರೆದ ಮರ ಉಂಡತೆ ಬೇವ್ರೆತ್ತು ಕೈಬೇವು ಮರಟ್ ಮಂದಿನ ಹೋಗೋದು ನೀಮ್ದ ಮರಟ್ ಎಕ್ಸ್ಪೆನ್ಸಿವ್ ಬೋರ್ಡ್ ಮಾತ್ರ ಮಸ್ತ್ ಇಟ್ಟೆ ಹೊರಗೆ ಇನ್ವೆಸ್ಟ್ ಮಾಡ್ತಾರೆ ಮಸ್ತ್ ಸಮಯ ಬರ್ಕೊಡು ಒಂದು ವಾಲಿಗೆ ನಾನು ಊರಿಗೆ ಹೋದು ಪುನಃ ಕಲ್ಲಿನ ಕೋಮ ಸೊ ಊರಿಗೆ ಹೋದ್ ಬರ್ತದ 1 ವರ್ಷ ಅವ್ನು ಬರ್ತಲ್ಲ ಈ ಜಾನ್ವರಿದ ಶೋಕ್ ಮಾಡ್ತದೆ ಬರ್ಚಗ ಮೆಲ್ಲನೆ ಬರ್ಚಗ ಜೋಕಲ್ ಅಂತಾರೈತೆ ಮುಂಚೆ ಬಂತು ಜೋಕಲ್ಲ ಹೇರ್ ಫಾಲ್ ಆಲ್ವೇಸ್ ಜೋಕಿಗೆ ಆಪುಜಿ ಮತ್ತೆ ಏರ್ ಗ್ರೋತ್ ಪೂರ ಸ್ಮಾಲ್ ಶೋಕ್ ಆಪುನು ఒక మూల కుజల్ సాఫ్ట్ అండ్ సిల్కీ మూల ఎల్లే బాలిర్ల అంచనే సాఫ్ట్ అండ్ సిల్కీ కుజల్ మూల ಸೊ ಮಸ್ತ್ ಖುಷಿ ಒಂಜಿ ಯಾನ್ ಫಸ್ಟ್ ಎಲ್ಲಿ ಒಪ್ಪುನ ಸಾಫ್ಟ್ ಸಿಲ್ಕ್ ಇತ್ತು ಮುಖ್ಯಲ ಪನ ಅಂತೇನು ಕುಜಲ್ ಜೆತ್ತಿ ಬೊಕ್ಕ ಬೇತನೆ ಬರ್ಕೊಂಡು ಬಂದು ಮಾತ್ರ ಎನ್ನೋ ಕುಜಲ್ ಸಾಫ್ಟ್ ಅಂಡ್ ಸಿಲ್ಕಿಯೇ ಸೊ ಮೊನ್ನೆಗೆ ಲಂಚನೆ ಬೇದನೆ ఒక ಮೇನ್ ಕುಜಲ್ ಲಂಚನೆ ಸ್ಟ್ರೇಟ್ ಹೇರ್ ಕರ್ಲಿ ಹೇರ್ ಅತ್ತ ನಂಗೆ ಮಸ್ತ್ ಇಷ್ಟ ಸ್ಟ್ರೇಟ್ ಹೇರ್ ಇಂಕ ಅಂಚ ಮೊನ್ನೆಗೆ ಲಂಚನೆ ಬೇದನೆ ಬರ್ಚದಾಂಡ ಮತ್ತೆ ಬಾಬಾಗಿನ ಕನ್ನ ಪುಚನೇಕ ಅಂದಲ್ಲೇ ಅಲ್ಲ ಅಮ್ಮಮ್ಮ ಪುಚನೆ ಬೇಡ ಶೋಕ್ ಮಾಡ್ತದ ಸೊ ಕ್ಯೂಟ್ ಶೋಕ್ ತೋಜನ್ ಜೋಕ್ಲಿಗ ఒక ರಿತ್ಯನ ಇನ್ಸ್ಟಾಗ್ರಾಮ್ ಅಕೌಂಟ್ ಉಂಡು ರಿತ್ಯ ರಿತೇಶ್ ಪನ್ಪುನ ಒಂಜಿ ಇನ್ಸ್ಟಾಗ್ರಾಮ್ ಅಕೌಂಟ್ ಉಂಡು ಯಾನ್ ಹ್ಯಾಂಡಲ್ ತಪ್ಪುದರು ತಿತ್ತ ಇನ್ಸ್ಟಾಗ್ರಾಮ್ ಒಂದು ಯೂಟ್ಯೂಬ್ ಡಿಸ್ಕ್ರಿಪ್ಷನ್ ಪಾಡ್ರೆ ಸೊ ಇದಕ್ಕೆ ಪೂರ ಇಂಟ್ರೆಸ್ಟ್ ಉಂಡು ಪೋತೂಲೆ ಲೈಕ್ ಆಂಡ ಫಾಲೋ ಮನ್ಪುಲೆ ಆಯ್ಬಕ ಶೇರ್ ಮನ್ಪುಲೆ ಸೊ ಅಲ್ಲ ಪೂರ ವೀಡಿಯೋಸ್ ಅಲ್ಲಿ ದಾಲ ಮನ್ಪೋಲ್ ಅಲ್ಲಿ ನಾಟಿನೆಸ್ ఒక ಫೋಟೋಸ್ ಪಿರೇ ಪೋನ ಕಂಚ ರಿಯಾಕ್ಟ್ ಮನ್ಪೋಲ್ ಪೂರ ಇಟ್ ಪಾಡ್ವೇನ ಬರ್ಚಿದಂಗೆ ತೋಲಿ ಬರ್ಚಂದಾಗ ಇದೊಂಚಿಲೆ ಇದು ದರ್ಪುಡು ಇದು ದರ್ಪು ಜರ
ते पुचनेका लेगा अते पुचनेका क्यूट आद ನಾನು ಚೂರು ಉದ್ದ ಬರ್ತೀವಿ ಬೊಕ್ಕ ಈಗ ಶೋಕ್ ಮತ್ತು ಹೇರ್ ಕಟ್ ಮಾಡ್ಕೊಳ್ಳಿ ಮತ್ತು ಮಸ್ತ್ ನೀವು ಚೂರು ಉದ್ದ ಬರೋಡು ದೇಪನ ಅಪ್ಪಾಗ ನಮ್ಮ ಏನು ಕೆಲವು ತೂಂದು ಉಪ್ಪ ಈ ಇನ್ಸ್ಟಾಗ್ರಾಮ್ ಉಪ್ಪ ಜೋಕಲ್ನ ಹೇರ್ ಕಟ್ ಖುಷಿ ಅಪ್ಪ ತೂಯರೆ ಮಾತ್ರ ಅವು ಹೇರ್ ಕಟ್ ಕೊಡೋಣ ಜೋಕಲ್ಲ ಚೂರು ಉದ್ದ ಉಪ್ಪಡು ഞാൻ എല്ലാം പുനക എന്ന അമ്മ ഏപ്പല ಉದ್ದ ಕುಜಲ ಬಿಡೊಂದು ಜನ ಈಗ ಬಾಯ್ ಕಟ್ಟೆ ಮಾಡ್ಕೊಂತೀರಿ ಹಿಂಗೆ ಮಸ್ತ್ ಇಷ್ಟ ಆಯ್ತು ಉದ್ದ ಕುಜಲ ಉಪ್ಪು ಪುನಗ ಮಾತ್ರ ಪನ್ನಾಗ ಅವು ಪನ ಕಟ್ ಮಾಡ್ಕೊಂತೇರು ಅವು ಶೀತ ಹಾಕೊಂಡು ಅಂತ ಎಂಚ ಬಂದು ಮತ್ತೆ ಹೆಂಗೆ ಇಷ್ಟ ಉದ್ದ ಕುಜಲ್ ದಿಯರೆ ಚಂಬೋಯ್ ದಿ ಒಟ್ಟು ಬಂದಿದ್ದೆ ನಮ್ಮ ಕರೆಕ್ಟ್ ಶೀತ ಹಾಕೊಂಡು ಕರೆಕ್ಟ್ ನಾವು ಆಕ್ಸೆಪ್ಟ್ ಮಾಡ್ಕೊ ಲಾಜಿಕ್ ಮತ್ತೆ ನಮ್ಮ ಅಂಚನೆ ಮೇಂಟೈನ್ ಮಾಡ್ತಿದ್ದಲ್ಲ ಆಪುಜಿ ಪಂದಾಪುನ ಇಂಕ ಶೋಕ್ ಮಾಡ್ತದ ಮೀನ ಬೆದಿಕ್ಕೆ ಕರೆಕ್ಟ್ ಅದ ಹೇರ್ ಡ್ರೈ ಮಾಡ್ತಲ್ಲ ಪೂರ ಇದು ಇದು ಕ್ಯೂಟು ಅವರ ಎಣ್ಣೆ ಪಾರದು ಬರ್ಸಿದ್ ಕಟ್ಟಿನಾಗ ಲಾಯ್ಕಲ್ಲಿ ಬರ್ಬೋದು ಕಟ್ಟಾರೆ ಮುನ್ನೂರು ಎಂಕೆಂಟೆ ವಿಷಯ ಬೋಲ್ಲ ಕಿಕ್ಕಿರಿ ಮನ್ಪುಜಲು ಕಟ್ನಾಗ ಉಪದ್ರದ ಅನ್ಪುಜಲ್ಲ ಅಕ್ಕನ ಪೋಪು ನಾಲೆಜಿ ಕುಲ್ಲು ಅರ್ ಮನ್ಪಂದ ಈ ಡ್ರೆಸ್ ಮನ್ಪುನಾಗ ಲಾತೆ ರೆಡಿ ಮನ್ಪುನಾಗ ಪಿದೇ ಫೋನ್ ಹಾಕೋದ ಕಿಕ್ಕಿರಿ ಅನ್ಪುಜಲ್ ಪಟ ಅಟಾಕ್ ಪುಜಲ್ ಬೊಡ್ಚಿ ಬೊಡ್ಚಿ ನಾಲೆಜಿ ಒಂಜಿ ಗಾಡ್ ಗಿಫ್ಟ್ ಇಂಕ ಇಕ್ಲ ಜೋಕ್ ಆಟ ಕಟ್ಟುವತ್ತೆ ಬೊಡ್ಚಿ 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 ಅಂತ ಚಂದ ಡ್ರೆಸ್ ವಿಷಯ ಲಾತೆ ಆಟ ಕಟ್ಟು ಫಸ್ಟ್ ಅಲ್ಲಿಗೆ ಅಲ್ಲಿಗೆ ಪ್ರಿಫರೆನ್ಸ್ ಉಪ್ಪುಡು ಒಂಚ ಹೊಡ್ಪಂದು ಮಾತ್ರ ಕನ್ವಿನ್ಸ್ ಮಾತ್ರ ಏನು ಮಾಡ ಇರ್ತಾರೆ ಹೇರ್ ಸ್ಟೈಲ್ ತುಲಿ ತಿರ್ಗ್ಲಿ ಎಷ್ಟು ಕ್ಯೂಟ್ ಅದ ಕ್ಯೂಟ್ ಯು ಲೈಕ್ ಇಟ್ ಹಾ ಸೊ ಇದು ಆನ್ಲೈನ್ ಯಾನ್ ಚೂರು ಏರ್ ಮಸಾಜ್ ಮನ್ಪುಡು ಮತ್ತೆ ಎಣ್ಣೆ ಪೂಜಿದಾಂಡು ತರಿಗು ಇರ್ತೇವೆ ಕಟ್ಟಗ ಮೈನೆ ಪಳಂಚನೆ ತಲೆ ಎಣ್ಣೆ ಪಡ್ಬೇಕ ಬೇರೆ ಸೂಡಿ ಮಂದಿ ಕಟ್ಟೋಡು ಮತ್ತು ಮಸ್ತ್ ಟೈಟರ್ ಕಟ್ಟದೆ ಬಲ್ಲಿ ಲೂಸಲ್ಲಿ ಕಟ್ಟೋಡು ಹೇರ್ ಸ್ಟೈಲ್ ತುಲೆ ಹಾಯ್ ಒಲ್ಲಿ ಹಾಯ್ ಫ್ರೈ ರೆಡಿ ಬಂತೊಂದೇರು ಸೊ ಮೀನು ಹಾರ ಇಂಚ ಸ್ಲೈಸ್ ಮಂತು ಇಂಚ 3 ಪಂಪ ತೂಪವ ತೊಲೆ ಇಂಚ ಮಂತ ಮಸ್ತ್ ಮಸಾಲ ಶೋಕಾದ ಮೀನು ಒಯ್ತೊಂಡು ಮಸ್ತ್ ಟೇಸ್ಟಿ ಲಾಪುಂಡು ಸರ್ತೋಗು ಮೂರುಡು ವೆನ್ ಬಾಗನ್ ರಡ್ಡು ಮನ್ಪೋಡು ಪಂಡ ರಡ್ಡು ಭಾಗ ಮಂಟವಲ್ಲಿ ಮತ್ತು ಓಪನ್ ಮನ್ಪೋಡ ವೆಂಚ ಆಯ್ಪೊಕ್ಕ ದಪ್ಪದ ಮೇಕ್ ಮುಳ್ಳುತ್ತಿನ ಮೇಕ್ ಗಿಟ್ಪಾಡು ಮುಳ್ಳಿತ್ತಿನ ಮೇಕ್ ಗಿಟ್ಪಾಡು ಪಕ್ಕ ಶೋಕಾದ ಮಸಾಲ ಹೋಯ್ತು ಮೀನಿಗೆ ಪುರಾಣ ಅಟಿಲ್ಲ ಬೇಲೆ ಪುರಾಣ ನನ್ನ ಇಲ್ಲು ಪೂರ ಅರ್ಥದ ಒಚ್ಚರುಂಡು ಐದು ದುಂಬು ನಮ್ಮ ಕೋಡೆ ಲೂಲು ಪೋದಿತ್ತ ಮಗ ಇದೇ ಪೋತಿತ್ತ ಇಂಕ ಇಲ್ಲಡ್ ಪ್ಲಾಂಟ್ಸ್ ದೈ ಪೂರ ಮನ್ಪೇರು ಮಸ್ತ್ ಇಷ್ಟ ನಮ್ಮ ನೇರ್ ದುಂಬು ಖಂಡಿತ ಮಸ್ಸರಿ ಮತ್ತು ಆದ ಪಂಡ ಪ್ರತಿ ಸಲ ನಮ್ಮ ಕಣ್ಣಾಗ ಅವು ಹಾಲಾದಿ ಪೋಪುಂಡು ಅವು ದಾದನ್ ಗೊತ್ತಿಜ್ಜಿ ನಮಗ ಮೋಸ್ಟ್ಲಿ ನಮ್ಮ ದೀತಿನ ಜಾಗ್ ಕರೆಕ್ಟ್ ಇಜ್ಜ ಇದ ನೀರ್ ಪಾರ್ನ ರೀತಿ ತಪ್ಪಾಗುಸುಜಿ ನಮ್ಮ ಲಾಸ್ಟ್ ಟೈಮ್ ನೀರ್ ಮೈತು ಅಂತ ಇಂಚ ಮುಂಜಿ ಪಣ ಮಸ್ತ್ ನೀರ್ ಮೈತು ಅಂತ ಎಸ್ ಬೇಬಿ ಥ್ಯಾಂಕ್ ಯು ಬಾತ್ರೂಮ್ ಇತ್ತಂಡೆ ಸೊ ಇತ್ತೆ ಅವ್ನು ಕನೆ ಪಂಡ ಪೋ ತೂಪಾದ ರೆಫರೆನ್ಸ್ ತೂಪಾದ ಅವ್ನು ಕನ ಪಂಡ ತಂತಲ ಸೊ ಗುಡ್ ಗರ್ಲ್ ಅಂಚ ನಮ್ಮ ನೀರ್ ಮೈಪುನ ಮಸ್ತ್ ನೀರ್ ಮೈಪುನ ಪನ ಇಲ್ಲೇ ದಯ್ಯದೇವ್ ಮಸ್ತ್ ನೀರ್ ಮೈತು ನಾವು ಎಡ್ಡೆತ್ತ ಅವು ಗೊತ್ತಿದ್ದ ಆದ ಬಂದು ಸೊ ಈ ಸರಿ ಚೇಂಜ್ ಮಂದೆ ನೀರ್ ಮೈಪುನ ಅಂಚಿನ ಸ್ಪ್ರಿಂಕಲ್ ಬಾಟಲ್ ಕಂದೆ ಸ್ಪ್ರೇ ಬಾಟಲ್ ಸೊ ಅದೇ ಆಗ್ತದೆ ಅಂಚ ಐತೆ ಆ ಸ್ಪ್ರೇ ಬಾಟಲ್ ಡ್ಯಾನ ಬಚ್ಚಿ
ಆ ಸ್ಪ್ರೇ ಬಾಟಲ್ಗೆ ಅಂತ ನೀರು ಪಾಡೋದಿಲ್ಲ ತೂಡು ಅಂಚ ಪಾರ್ಟ್ನರ್ ಸರಿ ಹಾಪುಣದ ಅದಂದು ಹೋಪ್ ಸೊ ಸರಿಯಾದ ಶೋ ಕಡೆಗೆ ಮಸ್ತ್ ಇಷ್ಟ ಮಾಮಿಗೆ ಮಸ್ತ್ ಇಷ್ಟ ಹೆಂಗೆ ಹರಿಡೋದು ಕಲ್ತೀನಿ ನಾನು ಅದಕ್ಕೆ ಮಸ್ತ್ ದೈ ಪ್ರದೀಪ್ ಮಸ್ತ್ ಇಷ್ಟ ನಮ್ಮ ಇಲ್ಲ ಲಂಚನೆ ಕಿನಿಗೋಲಿಡು ಮಸ್ತ್ ಗಾರ್ಡನ್ ಪೋಯ್ತು ನಪಗ ಏನು ಬತ್ನೋ ಟೈಮ್ಡು ಇಲ್ಲ ಮದ್ಮೇಲೆ ಬತ್ನೋ ಟೈಮ್ಡು ಅಂಚ ಇಂಕೊ ಇತ್ತಲ್ಲ ಮೀತಕಲ್ಲ ಇಲ್ಲ ತೂನ ಖುಷಿ ಹಾಕೊಂಡು ಅದೇ ಇದು ಬಲ್ಲ ನಾ ಪಚ್ಚೆ ಪಜ್ಜೆ ಇತ್ತಲ್ಲ ಆಯ್ಕತ ನಮ್ಮ ಊರ್ಲಕ್ಕ ಇತ್ತು ನಂಗೆ ಮಸ್ತ್ ಕಮ್ಮಿ ದೈ ಪೂರ ಸೊ ಹರಬಿನ ಕಲ್ಲ ಇಲ್ಲಡ್ ಪೂರ ಅವೇ ಪೂನ ಅಕ್ಲಿಲ್ಲ ಮಸ್ತ್ ಇಷ್ಟ ಅದ ಇಲ್ಲಡ್ಲ ಅಂಚ ಕೋಡೆ ತೂಪವೆ ದೈಕಂದಿನ ಬಕ್ಕ ಏನ ಸದ್ಯ ನಮ್ಮ ಇಲ್ಲ ದಾದಪುರ ಪ್ಲಾಂಟ್ ಒಂದು ಪಂಚಾಯತ್ ತೂಪವೇನ ಸೊ ಕೋಡೆ ನಮ್ಮ ದಾದ ಕಂಡ ಬಂದ ರಡ್ ಇಂಡೋರ್ ಪ್ಲಾಂಟ್ಸ್ ಕಂದ ತೂಪವೆ ಇಲ್ಲ ಉಲೈ ಉಂಡವು ಆಯ್ ಬೊಕ್ಕ ಲೂಲು ಹೈಪರ್ ಮಾರ್ಕೆಟ್ ಲೂಲು ಹೈಪರ್ ಮಾರ್ಕೆಟ್ ಈ ಮಣ್ಣು ಕಂದ ಒಂದು ಹೆಟ್ಟೆಗೆ ಮಣ್ಣು ಸದ್ಯ ಹೋಗು ಎಲೆಲ್ಲ ದೈಕ್ಲಿಗೂ ಈ ತುಪ್ಪ ಯಾವ್ಗೆ ಚೂರು ಮಲ್ಲ ಅನ್ನಗ ನಾ ಬೋಣ ಪೈಕ್ ಮಿನರಲ್ಸ್ ನ್ಯೂಟ್ರಿಷನ್ ಬಂದು ಫರ್ಟಿಲೈಸರ್ಸ್ ಮಾಡೋದು ಆಯ್ ಬೊಕ್ಕ ಒಂದು ಕಂದು ಹೆಂಗೆ ಪೂತ ಒಂದು ಟ್ರೈ ಮನ್ಪುಗ ಬಂದೆ ಅಂದ್ರೆ ಮಸ್ತ್ ಕಂದಿದ್ದೆ ಹಾಕೊಂಡ ಫಸ್ಟ್ ಟ್ರೈ ಮನ್ಪುಗ ಒಂದು ಪಾಡ್ದು ಅವು ಲಿಸ್ಟೆ ಮನ್ಪುಗ ಇದ್ದೀರ ಆಯ್ ಕಾರಣ ಬೊಕ್ಕ ಮಸ್ತ್ ಕಾವಲಿ ಅಂತ ಅಂದು ಅಂಚ ಒಂದು ಕಂದೆ ಒಂದು ದೈ ಒಂದು ಮಾಮಿದರ ಪಂಡೇರು ಒಯ್ಟ ಪುದರ್ ಆಯ್ ಬಕ್ಕ ನೇಟ್ ಬೇತನ ಬೈತಾರೆ ಪುದರ್ ಮಲ್ಟಿ ಕಲರ್ಸ್ ಬಂದು ಮಸ್ತ್ ಬೇರೆ ಬೇರೆ ಕಲರ್ಸ್ ಅದಕ್ಕೆ ಪಾಡ್ ತುಕ್ಕ ನೀ ಡೈರೆಕ್ಷನ್ ಎಲ್ಲ ಕೊಡ್ತೇರು ಎಂಚ ಪಾಡು ಕಂಡೆ ಅದಕ್ಕೆ ನೇಟು ಒಂಜಿ ಕಂದಿತ್ತ ನಮ್ಮ ಅವಳ ಪಾಡುಗ ಆಯ್ ಬೊಕ್ಕ ಒಂದು ಇಲ್ಲಿಯ ಮುಂಚಿ ಕಂದ ದೊಣ್ಣೆ ಮುಂಚೆ ಕ್ಯಾಪ್ಸಿಕಮ್ ಲಕ್ಕ ಇಲ್ಲಿಯ ಸೊ ನೇತಲ್ಲ ಬಿತ್ತು ಪಾಡು ತುಕ ಹಾಕಕ್ಕೆ ಲಾಸ್ಟ್ ಟೈಮ್ ಒಂದು ಬಿತ್ತು ಒಯ್ತಲ್ಲ ಮುಂಚೆ ಬಿತ್ತು ಪಾದಿತ್ತು ಕ್ಯಾಪ್ಸಿಕಮ್ದ ಆಯ್ತಾ ಕುಡಿತನು ದೈ ಅಂಚ ಒಂದು ಲತ್ತುಕ ಪಾಟ್ ತುಕ ಆಪುಣ ಒಂದು ಟೊಮ್ಯಾಟೊ ಕವರ್ ಬಂದು ಆಸೆ ಇತ್ತು ನೀನು ಎಲ್ಲಿ ಚೇ ಟೊಮ್ಯಾಟೊ ಆಪುಣ ಕೂತೆ ಪಾಕಿದ ಇಲ್ಲ ಅದು ಉಂಡು ಉಂಡತ ಒಂಜಿ ಉಂಡು ಕಂದಿನ ನಾನು ಸೀಡ್ಸ್ ಕವರ್ ಬಂದು ಆಸೆ ಇತ್ತು ಮತ್ತೆ ಒಂದು ಟೊಮ್ಯಾಟೊ ಕಂದಿತ್ತ ಟ್ರೈ ಮಾಡ್ತಾರೆ ಅಂತ ತುಕ ಅವ್ನು ಪಾಡ್ದ ಆಪುಣ ತೂಡು ಅಂಚ ಹಾಗೆ ನೀಡ್ಕೊಲ್ಲ ಅಲ್ಲಿ ಭಾರಿ ಖುಷಿ ಆಡ ನೋರಿತ್ಯ ಚಂಡಿ ಅಜ್ಜು ಪಡ್ಡಿಲಿ ಡೀಲಿ ಅಂಚ ತುಕ ಪಾಡ್ ತುಕ ಕಣಿಕ್ಲಿ ಈಗ ಅಪ್ಡೇಟ್ಸ್ ಕೊಟ್ಬೇನ ಇಂಚ ಒಂದುಂಡು ಬಂದು ಫಸ್ಟ್ ಮಾತ್ರ ಪಾಡಗ ದುಂಪು ಚೂರು ಮಣ್ಣುಂಡು ಅವು ಮಣ್ಣು ಮಿಕ್ಸ್ ಮಾಡ್ತದ ಅಪ್ಪು ಬೊಚ್ಚಪ್ಪು ಅವು ಮಣ್ಣು ಮಿಕ್ಸ್ ಮಾಡ್ತ ಈ ಮಣ್ಣು ಪಾಡ್ದು ಪಾಡಗ ಲೆಟ್ಸ್ ಸ್ಟಾರ್ಟ್ ದ ಗಾರ್ಡನಿಂಗ್ ಅಕ್ಕ ಡೈರೆಕ್ಷನ್ ಕೊಡ್ತೇವೆ ಮಾತ್ರ ಇಂಕ್ಲು ಅರ್ಥಪ್ಪನ ಭಾಷೆಲಿ ಲೆಬೆನ್ ಮೋಸ್ಟ್ ಲೆಬನೀಸ್ ಭಾಷೆದುಂಡು ಮನೆ ತಿಂಕ್ಲಿಗೆ ಇದು ಗೊತ್ತಿತ್ತು ಅಂಚ ಪಾಡ್ಗ ಮಾತ್ರ ಸೇಮ್ ದೈಕ್ಲಿಗೆ ದುಮ್ಮದ ಮಣ್ಣು ಉಂಡು ಅವೇನು ಚೂರು ಪಾಡ್ಗ ಫಸ್ಟ್ ಇತ್ತೆ ಫಸ್ಟ್ ಏನು ದುಂಬುದ ಮಣ್ಣು ಚೂರಿತ್ತನು ಅವು ಪಾಡೊಂದುಲ್ಲೆ ಅವೇನು ಶೋಕಾದ ಇಂಚ ಪ್ರೆಸ್ ಮಾಡ್ತಿಲ್ಲ ಉಂತಾರೆ ಬೊಕ್ಕ ಗಟ್ಟಿ ಗಟ್ಟಿ ಮಣ್ಣಿತ್ತು ಚೂರು ಪೊಡಿ ಮಾಡ್ತಿಲ್ಲ ಅವು ಆಯ್ ಬೊಕ್ಕ ಏನು ಹೊಸ ಕಂದಿನ ಮಣ್ಣು ಪಾಡೊಂದಿಲ್ಲ ಹೊಸ ಮಣ್ಣು ಇತ್ತು ಓಪನ್ ಬಂದಿನ ಇತ್ತೆ ಅವು ಮಣ್ಣನ್ನು ಪಾಡ್ಗ ಅವು ಪಾಡ್ದು ಶೋಕ್ ಮತ್ತು ಮಿಕ್ಸ್ ಮಾಡ್ಬೇಕು ಅವರ ಸ್ವಲ್ಪ ಚೂರಿಗೆ ಪಾಡೋನಿಲ್ಲ ಇತ್ತೆ ಸೊ ಈತ ಯಾವ ಪಾಡ್ನೆ ಈತ ಪಾಡ್ನ ಯಾವ ಸ್ಟಾರ್ಟಿಂಗ್ ಇತ್ತೆ ಎಲ್ಲಿ ಆತ ಐ ಕೊಡಿ ಬೊಕ್ಕ ಒಂಚೂರು ಮಣ್ಣು ಬೊಕ್ಕ ಪಾಡ್ನ ಅಂದು ಕೊಟ್ಲೆ ಸಂಜೆ ಚೂರು ವಾಷರ್ ಆಯರ ಚೂರು ನೀರು ಪಾಡ್ಗ ಕೊಲೆ ಕೊರಮ ಮಾಡಿ ನೀರು ಪಾಡ್ಗ ಇಂಚ ಉಂಡು ಬಿತ್ತು ಆಯ್ತಾ ಬಿಚ್ಚಿನ ಮಣ್ಣು ಬಾಡ ಉಣ್ಣು ಪಾಡ್ಗ ಒಂದು ಇತ್ತ ಕೋಡೆ ಕಂದಿನ ಇಂಚು ಉಂಡು ಮಿತ್ತು ಪಿರ ಚೂರು ಮಣ್ಣು ಪಾಡ್ಗ ಚೂರು ನೀರು ಪಾಡ್ಗ ಈಗ ಅವು ಮುಂಚಿದ
ಮುಂಚೆ ಕಂದಾತ ಇದು ಅವೆಲ್ಲ ಪಾಡ್ಗ ಚೂರು ಕೋಡೆ ಕಂದಿನ ಮಲ್ಲ ಚೂರು ಪಾಡ್ಗ ಪಾಡ್ಗ ನಿಜವಾದ ನಮ್ಮ ಇಂಚ ಪಾಟ್ನಲ್ಲಿ ಹಾಕೊಂಡು ಬಟ್ ನಮಕ್ ಹಾಕೊಂಡು ಪ್ಯಾಕೆಟ್ ಮಾರುವತಿ ಅವಕ್ಕಂತ ಪಾಟ್ನ ಮಸ್ತ್ ಎಡ್ಡೆ ಮಸ್ತ್ ಬಡ ನೇಟ್ಲ ಚೂರು ಎಡ್ಡೆ ಪನ್ನಿಂಗ್ ಫಿಲ್ ಆಗುತ್ತೆ ಯಾಕಂದ್ರೆ ನಾವು ಲೈಕ್ ದಾರ ಕೆಮಿಕಲ್ ದಾರ ಫರ್ಟಿಲೈಸರ್ ಪಾರ್ದೇ ಕೊಡ್ಬೇರು ನಮಕ್ ಸೊ ಅವು ಜಾಸ್ತಿ ರಿಸಲ್ಟ್ ಬರ್ಬೋದು ಬಟ್ ಇಂಚನೆ ಬರ್ಬೋದು ಲಾಸ್ಟ್ ಟೈಮ್ ಇಂಚನೆ ಪಾಡ್ದ ಕೆಲವು ಕೊಡಿದೆ ನಾವು ತೂಕ ಇಂಚನೆ ಪಾಡ್ ತೂಕ ಆಡ ಚಾನ್ಸ್ ನಮ್ಮ ಇದು ಚೂರು ಮನೆ ಮಿಲ್ಕ ಉನ್ನೆಲ್ಲ ದೀಕ ಟೊಮೆಟೊ ಎಲ್ಲ ತುಕ ಟ್ರೈ ಮಾಡ್ಬೇಕ ಪಾಡ್ಗ ಏನು ಚಾಪು ಮಾಡ್ಬೇಕ ಅವಲ ಬೊಕ್ಕ ಟೊಮೆಟೊ ಪಂಡೇದು ಕಂದಿನ ಅಂದು ಆ ಒಂದು ಟೊಮೆಟೊ ಲೈಕ್ ಚೆರಿ ಟೊಮೆಟೊ ಪಂಡೇದು ಎಲ್ಲಿಯ ಟೊಮೆಟೊ ಒಂದು ಸ್ಯಾಲೆಡ್ಗೆ ಬೊಕ್ಕ ಪಿಜ್ಜಾಗೆ ಯೂಸ್ ಮಾಡ್ಬಿಟ್ಟು ಮೋಸ್ಟ್ಲಿ ಒಂದು ಟೊಮೆಟೊ ಸೊ ಉಂದ್ಲ ಕಂದ ನೇತೆಲ್ಲ ಬಿತ್ತು ಪಾಡ್ ತೂಕ ಏನು ಚಾಪುನ್ ಪಂಡು ಸೊ ಫಸ್ಟು ದುಂಬುದಮ್ಮನ್ನು ವಾಯ್ಸ್ ಮಾಡ್ಬೇಕಾ ಬಿತ್ತು ಟೊಮೆಟೊ ಏನು ತೂತೆ ಮಸ್ತ್ ಜಾ ಪ್ಲೇಸ್ ಇಡು ಪೂರ ಮಸ್ತ್ ಫ್ಲಾಟ್ ಇಡು ಟೊಮೆಟೊ ಹಾಕೊಂಡು ಇಂಚ ಎಲ್ಲಿ ಟೊಮೆಟೊ ಚೇ ಟೊಮೆಟೊ ಪಾಟಿಂಗ್ ಕೂಡ ತೂಕ ಇಂಚ ಹಾಕೊಂಡು ಬಂದು ಅಪ್ಡೇಟ್ ಮಾಡ್ಕೊಂಡು ಉಪ್ಪೆ ಇತ್ತ ಕಜು ದಕ್ಕೊಂದು ದಕ್ಕ್ಯಾರ ಪೋಂದಿಲ್ಲ ಪ್ರತಿ ರಾತ್ರಿ ದಕ್ಕುವೇರು ರನ್ನೇ ದಕ್ಕುವಿದ್ದೆ ಎವ್ರಿ ನೈಟ್ ಪ್ರತಿ ರಾತ್ರಿ ಮತ್ತು ಇನ್ನು ಚೂರು ಕ್ಲೀನ್ ಮಂತ ಪೊಯ್ಯೆ ಪೂರ ಇತ್ತಿರತ್ತೆ ಸೊ ಪೊಯ್ಯನ್ ಪೂರ ದಕ್ಕದು ಬತ್ತದು ಇವಾಗ ಸರಿ ಹಾಕೊಂಡು ಬಂದು ಬೊಕ್ಕ ಇಂಟ್ರಿಗೆ ತೂಯಿಲಕ್ಕೆ ಹಾಕೊಂಡು ನಮ್ಮದು ಬೈಡ್ ಕಜವು ತಕ್ಕುನ ಫೆಸಿಲಿಟಿ ಏನು ಚಂದು ಬಂದು ಬಡ ಅಪಾರ್ಟ್ಮೆಂಟ್ ಉಲೈ ಉಂಡು ಐಕ್ ಒಂದು ಡಿಪಾರ್ಟ್ಮೆಂಟ್ ಕೊಟ್ಟು ಹೋಯ್ರು ಐಕ್ ತಪ್ಪುದಾರು ಗಾರ್ಬೇಜ್ ರೂಮ್ ಅಂದರೆ ತೂಲಿ ಸೊ ಇಂಚ ಒಪ್ಕೊಂಡು ರೂಮ್ ಲಕ್ಕ ಮಸ್ತ್ ಕ್ಲೀನ್ ಉಪ್ಪು ಹಸಿಗೆ ಮಾಡ್ಕೊಂಡು ಅಲ್ಪನೇ ಉಂಡು ಮಸ್ತ್ ಕ್ಲೀನ್ ಉಂಡು ಅಲ್ಪ ನಮ್ಮ ಇಂಚ ಅನ್ಕೊಂಡು ಪಂಡ ಉಂಟಿ ತೋಲ್ ದಿಯರ ಬಲ್ಲಿ ಇಂಚ ಓಪನ್ ಮಾಡ್ತದ ಕಜಾವನು ಇಂಚ ಪಾವಡು ಅವು ತಿತ್ತ ಇಟ್ಟುಬೋದು ಗಾರ್ಬೇಜ್ ಬಿನ್ನಿಗೆ ಬುರುಂಡು ಸೊ ಅಮೂಲ್ತ ಫೆಸಿಲಿಟಿ ಅವು ಮಸ್ತ್ ಕ್ಲೀನ್ ಉಪ್ಪುನು ನೀಟ್ ಉಪ್ಪುಡು ದಲ್ಲ ಗಲೀಜು ಉಪ್ಪುಜಿ ದಲ್ಲ ರಕೊಪ್ಪುಜಿ ಪಿದೇ ಪೂ ತಕ್ಕುನ ಇರ್ದು ಬೊಕ್ಕ ಊಲೂಲ್ ತಕ್ಕುನ ಇರ್ದು ಒಂದು ಎಡ್ಡೆ ಸೊ ಪ್ರತಿ ಬಿಲ್ಡಿಂಗ್ ಉಪ್ಪುನು ಇಂಚ ಫೆಸಿಲಿಟಿ ಕೆಲವು ಓಲ್ಡ್ ಬಿಲ್ಡಿಂಗ್ಸು ಕೂಡ ಪಿದೆ ತಿತ್ತು ಮಲ್ಲ ಬಿನ್ ಮಲ್ಲ ಡಸ್ಟ್ಬಿನ್ ಕೊಡ್ತು ರೈಟ್ ಕೊಡ್ಬಾರ್ದು ಬಟ್ ಇತ್ತದ ಮೋಸ್ಟ್ ಆಫ್ ದ ಬಿಲ್ಡಿಂಗ್ ಇಂಚನೆ ಉಪ್ಪುಡು ಪ್ರತಿ ಫ್ಲೋರ್ ಒಂದೊಂಜಿ ಗಾರ್ಬೇಜ್ ರೂಮ್ ಉಪ್ಪುಡು ಹಾಲ್ ಪೂಟ ಕೊಡಮ್ಮ ಅಜ್ಜ ಇತ್ತ ಮಧ್ಯಾಹ್ನ ಬರ್ತದೆ ಮುಪ್ಪ ಇದು ಒನಸ್ ಮನ್ಪೊಡು ಒನಸ್ ಮಂತದ್ದು ಒಕ್ಕತಿಗ ನಿಕ್ಲಿ ತೋಲಿ ದೊರೆತ ಸಾರು ಏತ್ ಶೋಕ್ ಆತನ್ ಬಂದು ಲಾಯ್ಕಾದ ತೋಜೊಂದೊಂದು ಅಂಚನೆ ಟೇಸ್ಟ್ ಉಂಡು ಬಾರಿ ತಂಪುಲ ಜೀವಗ್ ಮಸ್ತ್ ಎಡ್ಡೆ ತುರೆ ಮಾತೆಲ್ಲ ಟ್ರೈ ಮನ್ಪ್ಲೆ ಇಲ್ಲಡ್ ನೇಕ್ ಬೊಕ ಮೀನ್ದ ಫ್ರೈ ಇತ್ತಂಡ ಬಾರಿ ಎಡ್ಡೆ ಕಾಂಬಿನೇಷನ್ ನಮ್ಮನು ಒನಸ್ಗ್ ಸೊ ಅವು ಚೂರು ಪಾಡ್ನೊಲ್ಲೆ ಫಸ್ಟ್ ಒಂದೇನು ವೀಡಿಯೋ ನಮ್ಮ ತುರೆ ನಮಗೆ ಮಸ್ತ್ ಖುಷಿ ಆಪುಂಡು ತಗೊಂಡು ಹೆಣ್ಣು ಕೂಡ ಉಪ್ಪು ತುರೆ ಮುಟ್ಟೊಂದು ಎತ್ತಿಜಿ ಇತ್ತ ಹೆಂಗೆ ತುರೆ ದಿನ ಪ್ಯಾನ್ ಹೆಂಗೆ ಇಷ್ಟು ತುರೆ ಅಂಡ ಇತ್ತೆ
ಅಂಚ ಮಾತಿಲ್ ಟ್ರೈ ಮನ್ಪ್ಲೆ ಟ್ರೈ ಮಂತದು ಎಂಚಾತನ್ ಪಂದ್ ಇಂಕ್ ಕಮೆಂಟ್ ಸೆಕ್ಷನ್ ಕಮೆಂಟ್ ಮನ್ಪ್ಲೆ. ವೆಲ್ಕಮ್ ಮಾತಾಡಿಲ್ಲ. ಸೊ ಇತ್ತೆ ಇಲ್ಲನ್ ಅರ್ತು వచ్చుದು ಪೂರ ಆಂಡ್ ಅವಿರತೆ ಇಚ್ಚಿ ಅವು ನಾರ್ಮಲ್ ಮಾತೆಲ್ಲ ಸೇಮ್ ಅರ್ತು వచ్చು ಮಾತೆಲ್ಲ ಸೇಮ್ ನಾರ್ಮಲ್ ಅಚ್ಚ ಅವಿರತೆ ಇಚ್ಚಿ ಅಂಡ್ ಮಾತ್ರ ಅವು ಆಯ್ಬುಕ್ಕ ಒಂದು ಎಕ್ಸ್ಟ್ರಾ ಸ್ಟೆಪ್ ಫಾಲೋ ಮಾಡ್ತಾರೆ ಕಾಕ ಪಂಡ ಸ್ಪ್ರೇದ ಬಾಟ್ಲ್ ಹೋಗ್ಬಿಡತ್ತೆ. ಆ ಸ್ಪ್ರೇದ ಬಾಟ್ಲಿಗೆ ಒಂದು ಆಯಿಲ್ ತಿಕ್ಕುಡು ಎಸೆನ್ಸ್ ಪನ್ಪನೊಲಿ ನಾವು ಮಾಲ್ಡ್ಲ ತಿಕ್ಕೊಂಡು ಸ್ಮೆಲ್ ಕಮ್ಮಿನಾಗ ಐಕ್ ಅವೇನು ಈ ಆಯಿಲನ್ನು ಚೂರು ಪಾಡುವೆ ನೀರಿಗೆ ಚೂರು ನೀರಿಗೆ ಪಾಡ್ದು ಕಮ್ಮೆನ ಅವು ಚೂರು ನೀರಿಗೆ ಪಾಡ್ದು ಶೋಕ್ ಮಿಕ್ಸ್ ಕೊರಿ ಪೊಕ್ಕ ಸ್ಪ್ರೇ ಮಾಡ್ಬೇ ಸ್ಪ್ರೇ ಮಾಡ್ತೇವೆ ಇಂಚ ಸ್ಪ್ರೇ ಮಾಡ್ತದ್ದು ಇಲ್ಲದ ಕೊನೆ ಬಡ ಕಾರ್ನರ್ ಸ್ಪ್ರೇ ಮಾಡ್ತೇವೆ ಅಪ್ಪಡ ಕ್ಲೀನ್ ಒಚ್ಚದು ಇಲ್ಲ ಅವು ಕಮ್ಮಿನ ಹಾಕ್ಬಿಡು ಅವಳ ಎ ಸಿ ರೂಮ್ಗೆ ನಾಳೆ ಶೋ ಕಮ್ಮಿನ ಹಾಕ್ಬಿಡು ಪಾನಿ ಎ ಸಿ ಜನ ಇಲ್ಲ ಫ್ಯಾನ್ ಫ್ಯಾನ್ ಬಂದ ನಮ್ಮ ಇಲ್ಲ ಹಾಕಿ ಹೋಗೋದು ಪೂಜಾ ಜಾಸ್ತಿ ಅದು ಅದು ಅವು ಸ್ಪ್ರೇ ಮಾಡ್ಕೊಂಡಿತ್ತನ ಶೋಕ್ ಸ್ಮೋಕ್ ಒಂಥರ ಕಮ್ಮಿ ಹಾಕ್ಬಿಡು ಒಂದು ಮನ್ಪೆ ಅಪ್ಪಡ ಶುಕ್ರ ಮನ್ಪೆ ಈ ಜನ ಗೆಸ್ಟ್ ಬತ್ ಲಂಚ್ ಮನ್ಪೆ ಒಂಥರ ಮಸ್ತ್ ಕಮ್ಮಿ ಹಾಕ್ಬಿಡು ಇತ್ತೆ ಈ ಸ್ಪ್ರೇನ್ ಯಾನು ಇಲ್ಲ ಫುಲ್ ಇಡೀ ಇಲ್ಲಾಗ ಸ್ಪ್ರೇ ಮಾಡ್ತಂದಿಲ್ಲ ಒಂದು ಮಸ್ತ್ ಶೋಕ್ ಸ್ಮೆಲ್ ಬರ್ಕೊಂಡು ಬೊಕ ಒಂಥರ ರಿಫ್ರೆಶಿಂಗ್ ಆರ್ಲಪ್ಪುಂಡು ಫ್ರೆಶ್ ಆದ್ ಫೀಲ್ ಆಪುಂಡು ಆನ್ಲೈನ್ ಪಿರವುಡೆ ಬಂದುಲ್ಲ ಅಲೆಗ್ ಅವು ಸ್ಪ್ರೇ ಮಾಡ್ಕೊಂಡು ನೀರು ಹಾಕೊಂಡು ಅವು ಖುಷಿ ಆಪುಂಡು ಅಂಚ ಮತ್ತೆ ಟ್ರೈ ಮನ್ಪೆಲ್ಲದು ಟ್ರೈ ಮಂದನೆ ಇಂಚ ಅದನ್ನ ಪಂದೆ ಕಮೆಂಟ್ ಸೆಕ್ಷನ್ ಕಮೆಂಟ್ ಮಂತ್ ಪಲ್ಲಿ. ನಮಸ್ಕಾರ ಮಾತಾಡಿಕ್ಲ. ಸೊ ಇತ್ತೆ ಆಂಡ್ ದಿನ ಆಂಡ್ ಇಂತ ತರೀಕು ಮೀದು ದೇವರಿಗೆ ದೀಪ ದೀದು ತುಳಸಿಗೆ ದೀಪ ದೀದು ಪೂರ ಆಂಡ್ ಅಂಚ ಈ ವ್ಲಾಗ್ ನಾನು ಇಡೆಗೆ ಎಂಡ್ ಮಂದುಲ್ಲೆ ಎರಿ ಪೂರ ವ್ಲಾಗ್ ಇಷ್ಟ ಆತನು ಒಂದು ಲೈಕ್ ಕೊರ್ಲಿ ನಾಲ ಈ ಚಾನಲ್ ಸಬ್ಸ್ಕ್ರೈಬ್ ಮಂಜೆ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮನ್ಪ್ಲಿ ಸಪೋರ್ಟ್ ಮನ್ಪ್ಲಿ ಅಂಚ ಪನೊಂದು ಇಂತ ವಿಡಿಯೋ ಎಂಡ್ ಮನ್ಪುಗ ಅಂಟಿಲ್ ನೆಕ್ಸ್ಟ್ ಟೈಮ್ ಗುಡ್ ನೈಟ್ ಟೇಕ್ ಕೇರ್ ಬಾಯ್. Puleke. ನಾನು ಲೈಟ್ ಬರ್ಬೋದಾ? Pater na record apuci.